ಮಚಾ ರೈಟು ಇಂಚ ಬಂಡು ಲೈಫ್ ಈಸ್ ಜಿಂಗಲ್ ಅಲ್ಲ ಅವು ಕಾಡ್ಗೆ ಬರ್ತಾನ ಚೂರು ಸಾಮಾಜಿಕ ಕಲಕಲಿಜ್ಜಿ ಮಾರೆ ಮಕ್ಳಿಗೆ ಅಪ್ಪಗ ಚಾದೆ ಪನ್ಪುನ ಒಂಜೇ ಒಂಜಿ ಪಾತೆರ ಒಂಜಿ ಹೋಟೆಲ್ ಒನಸ್ ಮಲ್ತ ಚೂರು ಓಕೆ ಆ್ಯಂಡ್ ಮಚಾ ರೈಟು ದಾದನೋ ಪಿರೋಡು ಗಜ ಹಾಕೊಂಡು ಬಾಕ್ಸ್ ಆತದಲ್ಲ ನಟ್ಟು ಲೂಸ್ ಆತನ ಗೊತ್ತಿಜ್ಜಿ ಓಕೆ ಸೊ ಇತ್ತ ಡಾಲ್ಫಿನ್ ನೋಸ್ ವ್ಯೂ ಪಾಯಿಂಟ್ ಪೋಂದಿಲ್ಲ ಇಂಕ್ಲು ಅಲ್ಪಲ್ಲ ಗಾಳಿ ಜಾಸ್ತಿ ಇಜ್ಜಿಂದ ಡ್ರೋನ್ ಫ್ಲೈ ಮನ್ಪೆ ಕೇನು ಸುರುಕು ಡ್ರೋನ್ ಫ್ಲೈ ಮನ್ಪಲ್ಯ ಒಂದು ಪರ್ಮಿಷನ್ ಕೇನೋಡವು ಫುಲ್ ಎಡ್ಡೆ ಉಂಟು ವ್ಯೂ ಪಾಯಿಂಟ್ ಡ್ರೋನ್ದ ವ್ಯೂಗೆ ಎಡ್ಡೆ ತೋಜುಂಡು ಇಂಚ ತೊಂಡ ಆತು ಗೊತ್ತಿಜ್ಜಿ ಎಂಚ ತೋರ ತಿಕ್ಕೊಂಡೊಂದು ರೋಡ್ ಪೂರ ನೀಟುಂಡು ಆಂಡ ಸಿಂಗಲ್ ರೋಡು ಈತೆ ಇಪ್ಪುನು ಜಾಗ ವೆಹಿಕಲ್ಸ್ ಜಾಸ್ತಿ ಉಂಡು ಆತೆ ಐಡ್ದು ಪ್ರಾಬ್ಲಮ್ ನೆಕ್ಸ್ಟಿಗೆ ಅವು ಡಾಲ್ಫಿನ್ ವ್ಯೂ ಪಾಯಿಂಟ್ ಆದ ನೆಕ್ಸ್ಟಿಗೆ ಅಲ್ಪಡ್ದು ಕೊಯಂಬತ್ತೂರು ಹೋದು ಸ್ಟೇ ಆಪನ ಪ್ಲ್ಯಾನ್ ಬರ್ದ ತೂಕ ಇನ್ನೊಂಚೂರು ಬೇಗ ಪೋಡು ಕೋಡೆ ಲೇಟ್ ಆತಂಡು ಇನ್ನೊಂಚೂರು ಬೇಗ ಪೋಡೊಂದಿಲ್ಲ ಅದು ರೋಡ್ ಇಂಚುಂಡು ಸೊ ಡಾಲ್ಫಿನ್ ನೋಸ್ದಾಗ ಬಂಡ ಅವು ಡಾಲ್ಫಿನ್ದ ಫೇಸ್ದ ಲೆಕ್ಕ ಅಲ್ಪ ಒಂಜಿ ಕಲ್ಲುದ ಒಂದುಂಡು ಅವು ಪಂಡ ನ್ಯಾಚುರಲ್ ಒಂದು ಡಾಲ್ಫಿನ್ದ ಮೂಂಕುದ ಆಕೃತಿ ಇಪ್ಪನಕ್ಕೋಸ್ಕರ ಅಂಚ ಪನ್ಪೇರು ಕುದುರೆದ ಮೋನೆದ ಆಕೃತಿ ಉಂಡು ಅಂತ ಕುದುರೆ ಮುಖ ಅಂತ ಎಂಚ ಆತಲ್ಲ ಅಂಚನೆ ಕೆಲವು ಪ್ಲೇಸಸ್ ಪೂರ ಉಂಡು ಅವೇ ಪುದಾರ್ಡ್ ಸೊ ನಿಕ್ಲೆಗೆ ದಾದನ್ಲ ಅಂಚಿನ ಪುದಾರ್ ಗೊತ್ತಿತ್ತನ ಕಮೆಂಟ್ ಬಾಕ್ಸ್ ಸುಡು ಕಮೆಂಟ್ ಮನ್ಪ್ಲೆ ಓಕೆ ಬರಡು ಅಬ್ಬಾ ಈ ಗಂಡಿಡ್ಲ ಬಸ್ಸಿಗೆ ಇಡ್ತದೆ ಮಾರೆ ಗ್ರೇಟ್ ಬಲ್ಲಾಗಿವಲ್ಲ ಒಂದು ಪಿದೈ ಕುಲ್ತಾದ ಪುಡಿಯರ್ನು ಬಾಲೆಲ್ಲ ಉಂಟು ಮಾರೆ ಶಿಟ್ ಮಕ್ಕಳು ಇಡೀ ಕಫ ಒಂದಿಲ್ಲೇನು ಮಾರೆ ಅವು ಅಂಜಿ ಬೇಜಾರು ಶೇ ಹೆಂಗೈತೆ ನಾನು ಒಂದೇನು ಮಕ್ಳನ್ನು ಕ್ರಾಸ್ ಮಂತ್ ಓಡಿ ಜೆಂಡಾಯಿಜಿ ಚಿನ್ನ ಮಕ್ಕಳು ತಾಂಟಾರು ಬ್ರೇಕ್ ವಾಡಿಯರು ಪೋಪೇರು ಬ್ರೇಕ್ ವಾಡಿಯರು ಪೋಪೇರು ವಾ ವ್ಯೂ ಪಾಯಿಂಟ್ ತುಲ್ಲ ಅವಳು ಕೂನೂರು ಟೀ ಎಸ್ಟೇಟ್ ಅವು ದಾದನ ಚೊರ ಒಂದುಂಡು ಅವಳು ಮಾತ್ರ ಬೈಕ್ ವಾಸ ಆಗುತ್ತೆ ಓಹೋ ಒಂದು ಈತ್ ಒಂದೆಟ್ಟು ಗಾಡಿ ಬಿಡಿಯರು ಒರಿಯುವ ಮಾರೆ ಬೈರಿತ ಬಲ್ಲೆ ಬರೋ ಕರ್ತನೆ ಇಜ್ಜಿ ನಾನು ಕತ್ತಿ ಕೊಡ್ತೇನೆ ನಾನು ಕಟ್ತೇವೆ ಮಾರೆ ಇಬೋ ನಾಳೆ ಮುಲ್ಪಡ್ದು 7.8 ಕಿಲೋಮೀಟ್ರ್ ಇಂಚನೆ ಬೋಡ ಓ ದೇವರ ಇಂಚ ಬಂಡು ಲೈಫ್ ಈಸ್ ಜಿಂಗಲ್ ಅಲ್ಲ ಅವು ಅಮ್ಮುಕು ಡಮಾಲ್ ಡಿಮಿಲ್ ಶಿ ಅಮ್ಮುಕು ಡಮಾಲ್ ಡಿಮಿಲ್ ಆತನ ಮಾರೆ ಬರಿಕ್ ಪೋಲೆಪ್ಪ ಎಂಕುಲು ಬರ್ಪುನೆ ಬಂಗೋಡು ಕೂಡ ಇರ್ನೊಂಜಿ ಡೇಟ್ ಅದು ಬ್ಲಾಕ್ ಶಿ ಎಲ್ಲರ ಹಬ್ಬ ಇದು ಓಲ್ ಬೋಂಡಲ್ಲ ಒಂದೇ ತಾನೇ ಬರೀ ಇತ್ತೆ ಮಾರೆ ಶಿ ಕಾಡ್ಗೆ ಬರ್ತಾನ ಮುಕ್ಕು ಡಮಲ್ ಡಿಮಿಲ್ ಅವನಲ್ಲಿ ಹಿಂದೆ ಫುಲ್ ರ್ಯಾಶ್ ಅದ ಇವ್ರ ಜೊತೆ ಹಿಂದೆ ಅವ್ನು ಅಲ್ಲಿ ರ್ಯಾಶ್ ಆದ್ರೆ ಅವ್ರು ಬಿಡ್ತಾರ ಬಟ್ ಹಿಂದಿಯಲ್ಲಿ ಬೈತಿದ್ದ ತಾನೆ ಅವನು ಯಾವ ಲ್ಯಾಂಗ್ವೇಜಲ್ಲಿ ಬೈತಿದ್ದ ಅದೇ ಭಾರಿ ಇಲ್ಲೇ ರೋಡ್ ಮಾರೆ ದೇ ಬೇಜಾರು ಟ್ರಾಫಿಕ್ ಉಂಟಡತ್ತ ಮಾರೆ ಅಂತ ಬೈಕೇ ಬೆಸ್ಟ್ ಮಾರೆ ಮೂಲು ಮಿನಿ ಕಾರ್ ಮಿನಿ ಪೊಗ್ಗದು ಬತ್ತೆ ಮುಕ್ಕು ಡಮಾಲ್ ಡಿಮಿಲ್ ಅವು ಇವಾಗ ಕತ್ತಡ ಮಾರೆ ಮುಕ್ಕು ಡಮಾಲ್ ಡಿಮಿಲ್ ಅವನೊಂದು
ದಾಯ ಅಲ್ಲಿ ಕಾರ್ ತಿರ್ತು ಅಂತಾದ್ರೆ ರಿಕ್ಷಾ ಡ್ರೈವರ್ ಆಬ್ಜೆಂಟ್ಲಿಗೆ ಅಮ್ಮುಕು ಡುಮುಕು ಡಮ್ಮಲ್ ಡಿಮಿಲ ಡಾನ್ ಮರೆ ಊಟಿಗೆ ಮಣಿ ಬರ್ಪುನಾಂಡ ದುಂಬೆ ಪ್ಲ್ಯಾನ್ ಬಂತಲ್ಲ ಇತ್ತೇನೆ ಬಂದಿಲ್ಲ ಪಕ್ಕ ಟೈಮ್ ವೇಸ್ಟ್ ಆಪುಂಡು ಪ್ಲಸ್ ಸೀಸನ್ದ ಜಾಸ್ತಿ ಸೀಸನ್ದ ಟೈಮ್ಲಂತೂ ಬರ್ರಾನೆ ಓಡ್ಚಿ ರೋಡ್ ಬಂಡ ಅಂದೇ ಉಂದು ರೋಡ್ ಎಡ್ಡು ಆಂಡ ಭಾರಿ ಕಟ್ ಮಸ್ತ್ ವೆಹಿಕಲ್ಸ್ ಇಪ್ಪುಂಡು ಪೂರ ಎಲ್ಲ ಬರ್ಪುಂಡು ಎಡೆಗೆ అమ్ముకుంటు అమ్మాలి టిమిల్ మొక్కలు పోయారా అందురా నేను అమ్ముడుతూ ತಂಜಿ ವ್ಯೂ ಪಾಯಿಂಟ್ ತೋಜ ಹಂಚಂಡದಲೆ ವ್ಯೂ ಪಾಯಿಂಟ್ ಒಂದು ಡಾಲ್ಫಿನ್ ನೋಸ್ ಪೋಪುನ ಸಾಧ್ಯ ತಿಕ್ಕನ ವ್ಯೂ ಪಾಯಿಂಟ್ ಆ್ಯಕ್ಚುಲಿ ಅಲ್ಪ ದೊಡ್ಡ ಬೆಟ್ಟ ಬರ್ಪುಂಡು ಆ ಸೈಡ್ ಬರ್ಪುಂಡು ಬೆಟ್ಟ ತೋಜಿ ಇಂಚು ಎತ್ತ ತೋಜುಂಡು ಅಲ್ಪ ಇಂಚುಂಡು ವ್ಯೂ ಸೂಪರ್ ಡೂಪರ ಕೋಲ್ ಇಟ್ಕೊಂಡು ಬರ್ತಾವನೆ व्यू तो लेता है ओ हेयर पिन कर्व अब ಅಲ್ಪ ತೋಜೊಂದು ಇಪ್ಪನ ದೊಡ್ಡ ಬೆಟ್ಟ ಅವು ಆಯ್ತು ಅಂಚಿ ಸೈಡ್ ಹಿಡಿದು ದೊಡ್ಡ ಬೆಟ್ಟ ಇಪ್ಪನು ಓ ಜಿಂಗೊಲಕ ಲಕ್ಕ ಲಕ ಲಕ್ಕ ಲಕ ಲಕ ಅವು ಲಕ ಲಕ ಒಲ್ಪ ಉಂತಾವನಂದು ಗೊತ್ತಾವಜಿ ಇವಕ್ಕೆ ಲಾಸ್ಟ್ ಒಂಜಿ ಕಡೆ ಉಂತಾವು ಇತ್ತ ಡಾಲ್ಫಿನ್ ನೋಸ್ ವ್ಯೂ ಪಾಯಿಂಟ್ ಪೋಂದಿಲ್ಲ ಸೊ ಅಲ್ಪ ಅಡೆ ಪೋಂಡ ಅಲ್ಪಡ್ದು ನಮಗೆ ಕೊಂಚ ಕ್ಯಾಥರಿನ್ ವಾಟರ್ ಫಾಲ್ಸ್ ತೂವರ ತಿಕ್ಕೊಂಡಿಗೆ ತೂಕ ಅಲ್ಪ ತೂವರ ತಿಕ್ಕೊಂಡದಂದು ಒಂದು ಆ್ಯಕ್ಚುಲಿ ನಮ್ಮ ಕೂನೂರದ್ದು 12 ಕಿಲೋಮೀಟರ್ ಡಿಸ್ಟೆನ್ಸ್ಡ್ ಈ ಡಾಲ್ಫಿನ್ ನೋಸ್ ವ್ಯೂ ಪಾಯಿಂಟ್ ತೂವರ ತಿಕ್ಕೊಂಡು ಬಟ್ ಆನ್ ದ ವೇ ಪೋನಾಗನೆ ಮಸ್ತ್ ವ್ಯೂ ಪಾಯಿಂಟ್ ಉಲ್ಲ ತಿರುಪುರ ಟೀ ಎಸ್ಟೇಟ್ ಉಂಡು ತೂವಲ್ ನಿಕ್ಲೆಗೆ ಬ್ಯೂಟಿಫುಲ್ ವ್ಯೂ ಪಾಯಿಂಟ್ ಫ್ಯಾಂಟಾಸ್ಟಿಕ್ ವ್ಯೂ ಪಾಯಿಂಟ್ ಇಂಚ ಹೋದ ಅಲ್ಪ ಜಪ್ಪರುಂಡು ಮಾತ್ರ ಡೌನು ತೂಕ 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 ಅವಾದಾದು ಹೇರ್ ಪಿನ್ನೆ ಮಾರೆ ಓ ದ್ಯಾವರೆ ಕೋದಲ ಕರುವು ಫುಲ್ಲು ಕರುವು ವಾವ್ ಸೋ ಬ್ಯೂಟಿಫುಲ್
ಯಸ್ ಕ್ಯಾತ್ರಿನ್ ವಾಟರ್ ಫಾಲ್ಸು ಮುಳ್ಪಾಡು ತೋಜುಂತುಲೆ ಅಲ್ಲ ಅವ್ಲು ತೋಜುಂಡತ್ತ ಅಲ್ಲ ಅವು ಕ್ಯಾತ್ರಿನ್ ವಾಟರ್ ಫಾಲ್ಸ್ ಸೂಪರ್ ಉಂಡು ಮಾತ್ರ ವ್ಯೂ. ವಾರೆ ವಾ ಬಿಡ್ಬೋದಾ? ಅವ್ರಿಗೆ ಕಷ್ಟ ಆಗುತ್ತಲ್ಲ ತೆಗಿಯೋಕ್ಕೆ. ಮಚ್ಚ ಒಟ್ಟಿಗೆ ನಿಲ್ಲಿಸುವ ತೆಗಿಯೋಕ್ಕೆ ಈಸಿ ಆಗುತ್ತೆ. ಅದೇ ಒಟ್ಟಿಗೆ ನಿಲ್ಲಿಸುವ ತೆಗಿಯೋಕ್ಕೆ ಈಸಿ ಆಗುತ್ತೆ. ಅವಸ್ಥೆದಲ್ಲಿ ಮೂಲೆ ತಿರ್ಗ ಒಂದಿಲ್ಲ ಎದುರು ಬತ್ತನಲ್ಲಿ ಜಾಗ ಇತ್ತನು ಮಾರೆ ಇಂಚಿನ ಪ್ರತಿಭೆಲ್ಲ ಅಂದ್ರೆ ತಾಬ್ಜಿಂಗ್ ಮಚ್ಚ ತಡಿ ಬ್ಲಾಕ್ ಆಗ್ತಾ ಇದೆ. ಅವನು ಮಾರ ಆ ಜೀಪ್ ಅವನು ಸುಮ್ಮನೆ ಇಲ್ಲೇ ತಿರುಗಿಸ್ಕೊಂಡು ಅಮುಕ ಡಮಾಲ್ ಟಿಮಿಲ್ ನಿಲ್ತಾದ್ರೆ ನಿಲ್ಲು. ಈ ಜೀಪ್ ಅವ್ರು ರೋಸ್ತಾನೆ ಮಾರ. ಮಚ್ಚ ಸೈಡಲ್ಲಿ ಆಗತ್ತಾ ನೋಡು. ಗೋ ಕೆಡ್ದು ಬಿಡಿ ಮಾರಿದೆ.
ಆ್ಯಕ್ಚುಲಿ ಅವಳು 8 ಗಂಟೆ ಹಿಡ್ದು ಬಯ್ಯ 6 ಗಂಟೆ ಮುಟ್ಟ ಮಾತ್ರ ಓಪನ್ ಇಪ್ಪುನ. ಸೊ ಅಂಚಾದಿತ್ತು ಒಂಚೂರು ಬ್ಲಾಕ್ ಕಮ್ಮಿ ಅವರ ಚಾನ್ಸ್ ಉಂಡು ಈ ರೋಡು. ಮುಲ್ಪಾಡ್ದು ಎಂಕುಲು ಇತ್ತ ಕೊಯಂಬತ್ತೂರು ಪೋಂದಿಲ್ಲ, ಕೊಯಂಬತ್ತೂರಿಗೆ ಎಂಕ್ 85 ಕಿಲೋಮೀಟ್ರ್ ತೋಜೊಂದುಂಡು. ಸೊ ಇನಿ ಕೊಯಂಬತ್ತೂರು ಸ್ಟೇ ಮುಲ್ಪಾಡ್ದು ಕೂನೂರ್ಗೆ 9 ಕಿಲೋಮೀಟ್ರ್ ಉಂಡು. ಪಕ್ಕಾ ಸ್ಕ್ಯಾಮ್ ಅವಳು ಡಾಲ್ಫಿನ್ ನೋಸ್ ವ್ಯೂ ಪಾಯಿಂಟ್ ಓಲ್ಲ ಆತೆ ಮೂಲು ಪೂರ ಟೂರಿಸ್ಟ್ ಪ್ಲೇಸ್ ನೆಟ್ ತಮಿಳ್ನಾಡು ಪೂರ ಕಡೆ ಇಟ್ಲ ಸ್ಕ್ಯಾಮೇ ಅಲ್ಲಿ ದಾದ ಬಂಡ ವೀಡಿಯೋ ಕ್ಯಾಮರಾలో ಇಜ್ಜಿಗೆ ಮೊಬೈಲ್ ಒಲ ಐಕೊಂಡು ಅಲ್ಲಿ ಮೊಬೈಲ್ ವೀಡಿಯೋ ಮನ್ಪೊಲಿ ಇತ್ತ ಐಫೋನು ಇತ್ತಂಡ ಐಫೋನು ಬುಕ್ಕ OnePlus ಎಡ್ಡೆ ಮೊಬೈಲ್ ಇತ್ತಂಡ ಐಟೆ ಎಡ್ಡೆ ವೀಡಿಯೋ ಬರ್ಪುಂಡು ಕ್ಯಾಮರಾ ಹೊಡೆದು ಎಡ್ಡೆ ಬರ್ಪುಂಡು. ನಾನ್ ಸೆನ್ಸ್ ರೂಲ್ಸ್ ಒಂದೇನು ಕರ್ತಾಪುಜಿ ಮಾರೆ ನಿಜವಾದ ಅರ್ಥ ಒಂದು ಇಜ್ಜಿ ಬುಕ್ಕ ಡ್ರೋನ್ ಇಜ್ಜಿಗೆ ನಿಜವಾದ ಡಾಲ್ಫಿನ್ ನೋಸ್ ವ್ಯೂ ಪಾಯಿಂಟ್ ಫೇಮಸ್. ಆ ಡ್ರೋನ್ ವ್ಯೂಗೆ ಫೇಮಸ್ ಅವು ಅವೇ ಇಜ್ಜಿತ್ತೆ ಅವಳು ಪ್ರೈವೇಟ್ ಮಂದಿರು. ರೈಟ್ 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 ಓಡಿ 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 ಎಕಡೆ ಮುಲ್ಪೆನ್ ಬನ್ನಾಗ ಒಂದು ಗೋಪ್ರೋ ಹ್ಯಾಂಗ್ ಅದಿತ್ತಂಡು ಬುಕ್ಕ ಕೂಡ ಎದುರ್ಪೋದು ಬ್ಯಾಟ್ರಿ ರಿಮೂವ್ ಅಂತದ್ದು ಕೂಡ ಬಾಡ್ನಿ ಗೋಪ್ರದಕ್ಲೆ ನಮ್ಮ ಮಾರೆ ಅವೊಂಜಿ ಪ್ರಾಬ್ಲಮ್ ಸಾಲ್ವ್ ಆತೇನೆ ಇಜ್ಜಿ ನಾನಲ್ಲ ನಿಖಲ್ ದೂರ ನಿಕ್ಲ ಆಜ್ಕಾಲ ಹಿಡ್ದುಕ್ಕ ಬಿಡ್ಪುಜಾರು ಇತ್ತ ಬಂದಿಲ್ಲ ಮಾರಾಕ್ಲೆ ಒರ್ಚಂಗ್ಲಿ ಲೇಟ್ ಅಂಡಿ ಬೇರೆ ಇದಾಡೆ ಬರ್ತದೆ ಚಾಪುರ ಬರೋದು ಲೇಟ್ ಆಗ್ಬಿಡು ಬರ್ಪ ನಾವ್ರಪ್ಪ ಅಂದ ಮಸ್ತ್ ಕಾರ್ ಉಂಡು ಮಾರೆ. ಮೋಸ್ಟ್ಲಿ ಒಂದು ಡೌನ್ ಜಾತದಾಯ್ಬುಕ ಕೊಯಂಬತ್ತೂರು ತಿಕ್ಕೊಂಡು ಜೋಡು ಕೊಯಂಬತ್ತೂರಿಗೂ 59 ಕಿಲೋಮೀಟ್ರ್ ಉಂಡು. TTDC ಬಂದು ಅವು ಟೂರಿಸಮ್ ಡಿಪಾರ್ಟ್ಮೆಂಟ್ದ. ಸೊ ಅವಳು ರೂಮ್ ಉಂಡ ತೂಕ ಇಂಕ ಡೌಟ್ ಮಾತ್ರ ಅವಳು ಇಪ್ಪುನ ಗ್ಯಾರಂಟಿ ಫುಲ್ ಆದಿಪ್ಪು ಪೂರ ಲೈಕೆ ಹೋಯ್ರಿ ಫುಲ್ಲು ಹೇರ್ ಪಿನ್ ಬೆಂಡು ಮಾರೆ ಯಪ್ಪ ಟಿಪ್ಪರ್ದಾಗ ಗಾಯ ಬಿಡ್ಪುಜಿ ಬಿ ಟಿಪ್ಪರ್ದಾಗ ಬಿಡ್ಪುಜಿ ಒಟ್ಟಾರೆ ಮಕ್ಳಿನ ಜಂಬರಡು ಬಲ್ಲಿ ಪೋಯ್ನಾ ತುಂಡು ಖಾಲಿ 4 ಕಿಲೋಮೀಟ್ರ್ ಬರ್ತೀನಿ ಎಂಕ್ಲು ಅದು ಮ್ಯಾಪ್ ಸರಿಜ್ಜ. ಆ್ಯಕ್ಚುಲಿ ಎಲ್ಲ ಒಂಜಿ ಎಡ್ಡೆ ಪ್ಲ್ಯಾನ್ ಉಂಡು. ಸೊ ಪ್ಯಾನಿಕ್ಲೆಗೆ ನೆಕ್ಸ್ಟ್ ವ್ಲಾಗ್ ಡಿಪ್ಪುಂಡು. ಸೊ ಬೇಗನೆ ಅಪ್ಡೇಟ್ ದಾದ ಅಂತ ಬಂದು ಬೋರ್ಡ್ ನಾಡ ಇನ್ಸ್ಟಾಗ್ರಾಮ್ ID ಫಾಲೋ ಮನ್ಪ್ಲೆ ಕ್ಲಚ್ ಕುಡ್ಲ ಅಫೀಷಿಯಲ್ ಬಂದುಂಡು ನಿಕ್ಲು ಸರ್ಚ್ ಮಂತಂಡ ಕ್ಲಚ್ ಕುಡ್ಲ ಅಫೀಷಿಯಲ್ ಇನ್ಸ್ಟಾಗ್ರಾಮ್ ತೆಕ್ಕೊಂಡು ಯೂಟ್ಯೂಬ್ಡು ಕ್ಲಚ್ ಕುಡ್ಲ ಬಂದುಂಡು. ಫುಡ್ ಒಂಜಿ ಲೈಟ್ ಅದು ತಿನ್ನಿ ಅಂಚಾದು ತೊಂದರೆ ಇಜ್ಜು ಮಾರೆ ಇಜ್ಜನ ಬಂಜಿ ಪೂರ ಅಪ್ಸೆಟ್ ಆಯ್ತು ಮುಲ್ಪ ಅದ್ರ ನಿತ್ಯ ಮುಟ್ಟ ದಾಲ ದೇವರು ಕಾತೊಂದೇರು ಅಲ್ಪ ಲೈಟ್ ಅದು ಫುಡ್ ತಿನ್ನೊಂದಿಲ್ಲ ಅಂಚಾದು ಬಾಡಿಲ ಹೆಲ್ದಿ ಆದುಂಡು. ಇಪ್ಪುನ 55 ಕಿಲೋಮೀಟರ್ 2 hour 1 minute ತೋಜೊಂದುಂಡು. ಒಂದು ಘಾಟ್ ಸೆಕ್ಷನ್ ಏಪ ಮುಗ್ಗಿಂಡಪ್ಪ ಲೈಟ್ ಅದು ಬಡವರು ಸುರಾಂಡ್ ಮಾರೆ ಬಂಜಿ ನೆನಪು ಅಂತ ಒಂದುಂಡು ಮಗ್ಗ ಉಣ್ಪು ಜನ ಇತ್ತು ದಾದ ಪಾತ್ರನ ಪೇಷನ್ಸ್ ಇಜ್ಜಿ ಪಂಡ ಟಯರ್ಡ್ ಆತಂಡು ಓ ಕೊಡೊಂಜಿ ಒಂದು ಏತ್ನೇದ ಮಾರೆ ಹೊರ ಮುಗ್ಗ್ಯಾಡು ಮಾರೆ ಹೆಕ್ ಹಾಂ ಮೈಲೇಜಾ ಬುಲೆಟ್ 35 ಹಾಂ ಹಿಲ್ಸ್ಲೇ 30 ಕಡಕು ಹಾಂ ಎತ್ತಂದು ಏರೇ ಗೊತ್ತು ಒಂಜಿ ಅಂದಾಜು ಬಿಡ್ನಿ ಹೆಂಕರು ಏಪರ ಕೊಯಂಬತ್ತೂರಿಗೆ ಎತ್ತದ ರಡ್ಡು ಗಂಜಿ ಉಂಜಿಂದ ಆತನು ಮಾರೆ ಇಂಬೆ ಹಿಲ್ಸಿಗೆ ಬೋತಿ ಪ್ಯಾನ್ಸ್ ದಾದ ಅನ್ಪು ಪ್ಯಾನ್ಸ್ಗೆ ಏನಾಗ ಹೆಜ್ಜಿ ಬಂಡ್ರಾಪಂಡ ಏನಾನು ಬುಡ್ಪುನ ಹೆಜ್ಜಿಂದ ಇಂಬಿ ಭಾರಿ ಬೆಚ್ಚೋಡಿಲ್ಲ ಇಂಬಿ ಮಗ್ಗ ನೀನು ಕಲ್ಪ ಅಂತು ಬಿಡು ಜನ ಬಿಡುಂಬೆ ಅನ್ನು ಬಿಡ್ಲಾ ನಿಂಡೆ ಖಾಲಿ ನಂಡೆ ಬೇಂಡ ಬುಟ್ಟಿಲ್ಲ ಹೆಂಗೆ ಮಗ್ಗ ಎಂಚಿನ ಮಾರ ಇಂದು ಈ ಜಾತ್ರೆ ಒಂದು ಹೋಗೋಣತ್ತ ಮೆರವಣಿಗೆ ಅಂಚ ಅವನು ಏತು ಜನ ಇಪ್ಪೇರು ಮಾರು ಮುಲ್ ತಮಿಳ್ನಾಡಿನ ಜನಸಂಖ್ಯೆ ಜಾಸ್ತಿ ಉಂಡು ಅದು ಮಾರೆ ಪೂರ ಇಡೆಗೆ ಬರ್ಪುಂಡು ನಾನು ಕೆಂಡು ಲಾರಿದಾರು ಒಂಜಿ ಎದುರು ಪೋನ ಮಾತ ಉದ್ದೋಗ ಲೈನ್ ಹೆಂಗೆ ಡೌಟ್ ಉಂಡು ಮೂಲ ಲಾರಿದ ಎದುರು ಉಳ್ಳೇನಾ ಅಂದು ಚೂರು ಸಾಮಾಜಿಕ ಕಲಕಲಿಜ್ಜಿ ಮಾರೆ ಮಕ್ಳಿಗೆ ಬಾ ಇಂಕ ಪೀಂಟ್ ಸಾಯ್ತು ಒಯ್ಲಕಾತನ ಮಾರೆ
ಓ ಒಂದು ಕೂಡ ಗುಂಡಿ ಜಪ್ಪಾರುಂಡು ಮಾರೆ. ಓ ದೇವರೇ. ಓ ಹಕ್ ಹೊರ ಮುಗ್ಗ್ಯಾಡು ಮಾರೆ ಎಂಕೆ ಮೂಲು ಆಯ್ತಾ ಕಾಡು ಬೋಪನಾಗಲೇ ಎಂಚವು. ಯೋ ಪಿರಾಡು ಸೂ ಬೈದನ್ ಮಾರೆ. ಹೆಕ್ ಚೂರು ನೀರು ಬರ್ಕ. ಓ ಪಿರಾಡ ಲಾರಿದೆ ರಣ ತರಗ ಬರಂದಲ್ಲಿ ಯಾರ ಬೈದ್ರಾಡು ಮಾರೆ. ಅದ ಮರ ಯಾ ನಮ್ಮನೆ ಬರಂದಲ್ಲಿ ಲಾರಿದೆ ಇಂಕ ಶಮಕ್ಕರನು ಅಮುಕು ಡುಮುಕು ಡಮಾಲ್ ಡಿಮಿಲ್ ಮನ್ಪೇನ ಮಾರೆ. ನೋಡ ಸಾಂಗ್ಲ ಬರ್ಪುಜಿ ಮಾರೆ ಪೂರ ಅರ್ಧನೇ ಬರ್ಪುನ ನಾವು ಬತ್ತ ನೋಡ ಅಟ್ಲೀಸ್ಟ್ ಐನಾಂಡ ಬಂತುವೆ ಪನೋಂದು ಹೊತ್ತಲ್ಲಿ ಆಂಡ ವ್ಯೂ ಮಾತ್ರ ಅಮುಕು ಡುಮುಕು ಡಮಾಲ್ ಡಿಮಿಲೆ ಬರ್ಚಿ ಅಂಕ್ಲೆ ಫಾಸ್ಟೆಸ್ಟ್ ರೂಟ್ ಬರ್ಚಿ ಕರೆಕ್ಟ್ ತೋಜ ಅಂಡವು. ಓಕೆ ಫಾಸ್ಟೆಸ್ಟ್ ರೂಟ್ಗೆ ಕುಡೆ ನೈನು ಹೊತ್ತದು ಅವು ಹೊಲ ಗುಡ್ಡೇಡು ತೋಜ ಅದು ದಾಯಗ್ ಮರಲೆಂಕ್ ಬರ್ಚಾನ್ ಸೀದಡೋಪೆ. ನನ್ನ 45 ಕಿಲೋಮೀಟ್ರ್ ಉಂಡು ನಮ್ಮ ಊರುಡ್ದು ಬೆಂಗಳೂರು ಬನ್ನಾಗ ಅಲ್ಪ ಹೊಲಂಡ ಹಾಸನ ನಡುಮಿನಿ ಉಂತಾಯರು ಅಪ್ಪಗ ಚಾದೆ ಪನ್ಪುನ ಒಂಜೇ ಒಂಜಿ ಪಾತೆರ ಕಾಪಿಟಿ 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 ಸತ್ಯ ಪನ್ಪೆ ಎನ್ನ ಬ್ಯಾಕ್ ಉಂಡತ ಅಮುಕು ಡುಮುಕು ಡಮಾಲ್ ಡಿಮಿಲ್ ಆತುಂಡು ಯಾನ್ ಬೈಕ್ಡ್ ಬೋಂದಿಲ್ಲ ಮ್ಯಾಪ್ ಕಾರ್ಡ್ ಬೋಂದಿಲ್ಲ ಅಂತ ತೋಜ ಒಂದುಂಡು. ಎಲ್ಲಿರುವೆ ತಂದೆ ಬಾರೋ ಎ ಮಾರುತಿ ಅಮುಕು ಡುಮುಕು ಡಮಾಲ್ ಡಿಮಿಲ್ ಆದಗಪ್ಪ ಈತ ಬ್ಲಾಕ್ ಚೆಕ್ ಪೋಸ್ಟ್ ಮೀನಿಂಡ கோயம்புத்தூர் எவ்வளோ தூரம் இருக்குண்ணா தெரியல. இது எந்த ஊரு? ಮೂರು ಟ್ರಾಫಿಕ್ ಮಾರ ಅಮ್ಮುಕು ಡುಮುಕು ಡಮಾಲ್ ಡಿಮಿಲ್ ಆತನ್ ಮಾರ. ಅಮ್ಮುಕು ಡುಮುಕು ಡಮಾಲ್ ಡುಮಾಲ್